ಬಾಯ್. ಅಮ್ಮೆ ಮಗ ಹ್ಞೂ ಅವು ನೀರು. ಅಮ್ಮೆ ಮಗಕ್ಕೆ ಡ್ರೆಸ್ ಬತ್ತನ ಡ್ರೆಸ್ ಮಗ. ಏ, ಇಜ್ಜ, ಶಿಟ್. ಮಲ್ಲ ಮಲ್ಲ ಉಲೇ ಬಲ, ಉಲೇ ಬಲ, ಉಲೇ ಬಲ, ಉಲೇ ಬಲ. ಮೇ ತೋಂದುಲೇರು ಮೇ ಮತ್ತ ಬಲ ಮೇ. ಹಾಂ, ಉಂಡಾ? ಒಲ್ಲು ಮೆಲ್ಲ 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 ಇಸ್ತು. ಅವು ಹಂಗೆ ಮಲ್ಪೊಡ್ಚಿ. ಹೇ ಹ್ಯಾಪಿ, ಅವು ಎಂಕೊಂಚಿ ಪಿನ್ ಪಾಡ್ಲೆ ಬಿಯೋ. ಎನ್ನ ಅವಸ್ಥೆ ತುಂಡ ಬ್ಲೌಸ್ ಪೂರ ಆಟದಕ್ಲಕ ಏನ ಯಾನಲ್ಲ. ಅವು ಸೀರೆ ಚೂಸ್ ಮಲ್ದಿತ್ತೆ, ಬೊಕ್ಕೊಂಜಿ ಸೀರೆ ಚೂಸ್ ಮಲ್ದೆ, ಒಂಜಿ ಸೀರೆದ ದಾದಣ್ಣನ ಪನ್ಪೇನ. ಬ್ಲೌಸ್ ಬರೀಡು, ಬ್ಲೌಸ್ ಬರೀಡು. ಕರೆಕ್ಟ್ ಬರ್ಲಿ. ಅಮ್ಮ, ಬ್ಲೌಸ್ ಬರೀಡು. ಏತು ಖುಷಿಯಾಗಿ ಅನ್ನ. ಅಯ್ಯೋ ದೇವರೇ, ರೆಡ್ ರೆಡ್ ಬ್ಲೌಸ್ ಬರೀ. ನಾನು ಇಸ್ತಿರಿ ಬಾರ್ದು. ಇಸ್ತಿರಿ ಬಾರ್ದ. ಇಸ್ತಿರಿ ಬಾರ್ನಾಗ ಗಾಡಿಗೆ. ಒಂಜಿ ಬ್ಯಾಕ್, ಒಂಜಿ ಅಬ್ಬ ಪಿನ್ ಆಡ್ಲೆ ಮಗ. ಪಿರ್ ಒಂಜಿ ಬ್ಯಾಕ್ ಪಾಡ್ಲೆ ಪಿನ್. ದಕ್ಕೋಡು ಇಂಚಿನ ಹಿಂಗ್ ಮಂಡೆ ವೆಚ್ಚಾಣ್ ಮರೆ. ಮುರಣಿದ ಬ್ಲ್ಯಾಕ್ದ ಅವಾಂಡಲ ಒಂದು ಸೈಡ್ ಸೆರಗ್ ಈ ಸೈಡ್ ಬೂರ್ನತೆ, ಈ ಸೈಡ್ ಸೆರಗತೆ, ಈ ಸೈಡ್ ಆಡ್ಲ ಬೈದಂಡು. ಇಂದು ಎಂಗ ಬಂಜಿ ಪೊತ್ತುಂಡು ಓಂಡ ಓದಿಯೇ. ಒಂಜಿ ಗೊತ್ತುಂಡಾ? ಶಬ್ದ ಬ್ಲೌಸ್ ತೆಗೆದು ಬರ್ತದೆ. ಏನು? ಬರ್ತದೆ, ಬರ್ತದೆ. ಬ್ಯಾಗ್ ಅದು ಫುಲ್. ಈ ಕೈ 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 ತುಲೆ ಕೈ ಇಂದ ಪಾಡ್ಲಾಗ ಉಂಡ ನೀನು. ಮೆಲ್ಲ ದಿವೋಡ್ ಮಾಡಿದೆ ಇಸ್ತ್ರಿ. ಅವು ದಾದ ಮೆಲ್ಲ ದಿಂಡಲಾತೆ, ಫಾಸ್ಟ್ ದಿಂಡಲಾತೆ. ಇದು ಬೇಜಾರು ಅನ್ಕೊಂತುಂಡೇನ ಇಸ್ತಿರಿ ಬಾರ್ದು. ನಾನು ವೀಕ್ಲ ಪಾಡ್ಲಕ್ಕ ಇಜ್ಜವೇನ ಆತು ಶೋಕ್ದು. ಒಂಜೇ ಸಲಿ ಬಾರ್ದೆ ನಾನು ಸೀರೆ. ಹ್ಞೂ, ಉಂಡು ಉಂಡು, ಪಿನ್ನು ಉಂಡು ಗಹನ. ಇನ್ನೊಂದು ಚೂರು ಚೂರು ತಿರ್ತು ಬತ್ಲೇವೆ. ಪಿನ್ನು ಉಂಡು. ಹ್ಞೂ, ಹಾಂ, ಅಂದೇ ತಿಕ್ಕಂಡು ಮೂಲ್ ಪಿನ್ ಅವಿ. ಪಿನ್ ಪಿನ್ ಪಾಡ್ಲೆ, ಹೋಯ್ತದ ಪಿರೋ. ಅದ ನಾಚಿಕೆ ಉಂಡು ಇರಕ್ಕೆ. ಅಕಲ್ಲ ಬಡಿದೆಲ್ಲ ವಾಡುವೆರು. ಎಲ್ಲ ಮೇ ಬತ್ತಾರ ನಿನ್ನ. ದೇವ್ರೆ, ಎಂಕೆ ಅನ್ಕಂಫರ್ಟೇಬಲ್ ಫೀಲ್ ಆಪುಂಡು ಈ ಸೀರೆ. ನಂಜುಂಡು ಲಾಸ್ಟ್ದ ಸಿಂಪಲ್. ನಾನು ಬಿದಾಡಿ ಇಜ್ಜಿ. ದಾನೆ. ಪಿನ್ ಸರಿಯಾಯಿಜಿ ಪಾಡ್ನ. ಪಿನ್ನೀರು ಸರಿಯಾಯಿಜಿ ಪಾಡ್ನ. ಏನಾದ್ರು ಲೂಸ್ ಅಂಡೆ, ಲೂಸ್. ಹೇ ಉಸರ. ಟೈಟ್ ಮಾಡೋಡು, ಲೂಸ್ ಮಾಡಲಿ. ಏರ್ನ. ಏರ್ನಲ್ಲ ಅಡಿರೇಗ್ದಾನೆ. ಬಂಗಾರದ ಬದಾರ ಹೊಡ್ಚಿಲ್ಲ ನೇರ. ಬಂಗಾರದತ್ತು, ಬಂಗಾರದನೆ ಅದಿಪ್ಪಾಡು. ಎನ್ನೊಂಜಿ ಬಂಗಾರದ ಈ ಕೊನೆ ಕೊನೆ ಪೂಜಾರತ್ತ ಸರಿ ಮಲ್ಪರೆ. ನಟ್ಟದೇ ಪಾಡ್ನಿ, ನಟ್ಟದೇ ಪಾಡ್ನಿ. ಕೊನೊಪುನತ್ತು ಕೊನೋಡು. ಕೊನೋಡು ಬಂಡೆ ಈರು ಅಲ್ಪ ಪೇಂಟ್ ಅಡಿ. ಅವಳು ಕಬಾಬ್ ಬೋಡ ಇಂಚೆ ಫೋನ್ ಮಾಡ್ಕೊಂಡು ಅವಳ. ಮರ್ಯಾದೆ. ಕಬಾಬ್ ಬೋಡ ಫೋನ್ ಮಾಡ್ಕೊಂಡು. ವೈಟ್ ಎಸ್ತುಕ ವಾ ಪತನಿಗೆ. ನಾನು ನೈಟ್ ಅಲ್ಪ ಪ್ಲೇಟ್ ದೀದ್ ಇಡೀ ಅಂಗಿಡ್ ಕಲೆ ಮಲ್ಪವಾ. ವೈಟ್ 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 ಬೋರ್ಡುಂದು. ಹ್ಯಾಪಿ. ಬಡ್ಡಿ. ಹ್ಯಾಪಿ ಜೇಲ ಕಮ್ಮಿ ಮಗೆ ರಡ್ಡಲ. ಓಕೆ, ಯಾನ್ ಸಿಂಪ್ಲಿ ಅದು ರೆಡಿ ಆಯೆ ಮದಿಮೆಗ್. ಏತ್ ಸಿಂಪಲ್ ತುಲೆ. ಆ್ಯಕ್ಚುಲಿ ಇಂದು ಹೇಮಕ್ಕನ ಎನ್ನವೇ ಅವತ್ತು ಬೊಕ್ಕ ಉಂಡು. ಯಾನ್ ಎನ್ನ ಬಂಗಾರದವೆ ಲಕ್ಷ್ಮೀ ದೊಣ್ಣತೆ ಮಲ್ಲ. ಅವೇನು ಅವು ಕಟ್ಟಾತನ, ಅವೇನು ಸರಿ ಮಲ್ಪರೆ. ಆಯ್ತು, ಪ್ಯಾಂಟ್ ಲಗೆ ತೊಂಡಾರ. ಹಂಗಾರೆ ಈ ಪ್ಯಾಂಟಿಗೆ ತಂದ್ರೆ. ಈರಿ ಅಂಗಿ ಅಂಗಿ ಬಂಡ. ಪಾಪ. ಮಲ್ಲ ಶಾಪ್ ಉಂದು ಪಪ್ಪ ಪಾಡುವೆ ಉಂದು. ಅವೇನ ಕೊಡ್ತಿದ್ದೀರ ಸರಿ ಮಲ್ಪರೆ. ಬೊಕ್ಕ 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 ಬಂದು ಎಂಕ್ಲ ನೆನಪಾಪು ಜಾಮೇಟ್. ಅಂಚ ಸಿಂಪಲ್ ಹೇಮಕ್ಕನ ಒಂದು ಶೋಕುಂಡು. ಎನ್ನ ಫೇವ್ರೇಟ್ ಒಂದು ಕಂಟಿ ಪಡ ಸಿಂಪಲ್ ಅದು ಉಂಡು. ಅದೇ ಅದಕ್ಕೋಸ್ಕರ ಎಂಕ್ ಇಷ್ಟ. ಅಂಚ ಅದೇನೋ ಒಂದು ಒಂಜಿ ದಿನ ಕೇಂಡೆ ಆರ್ಡರ್. ಆ್ಯಕ್ಚುಲಿ ಒಂದು ಬಂಗಾರದವೆ ಇಟ್ಟು ಏತಿಪ್ಪಿ ನಮಕ್ಲು ಇಂಚಿನ ಸಿಂಪಲ್ ಮಲ್ಬೋದು. ನನ್ನ ಬಂಗಾರ ಒಂದು. ಓಕೆ, ಫೈನಲಿ ಪಿದಾಡ್ದ. ಸಿಹಿ ಇಂಚಿನ ಈಗ ಸಾರಿ ಎಂದು ದೆತ್ತು ದಕ್ಕನೇಟ ಸಾಕಾತನ ಇಂಕ. ನಿನಗೆ ದಾದ ಬಾ. ಓಕೆ, ಫೈನಲಿ ಎಂಗುಲ್ ಪಿದಾಡಿಯ. ನನ್ನ ಹಸ್ಬೆಂಡ್ ತುಲೆ. ಏ ಹೊಸ ಡ್ರೆಸ್ ಪಾರ್ದು ಮಿಂಚಿಂಗ್ ಮಿಂಚಿಂಗ್ ಮಿಂಚಿಂಗಿಯ. ಎನ್ನ ಮಗೆ ಅಂತೂ ಕ್ಯೂಟ್ ತೋಜೊಂದುಲ್ಲೆ. ಬಲ ಬೇ. ಏಯ್, ಹಾಯ್ ಹಾಯ್ ವನ. ಓಕೆ, ಹಿಂಗೆ ಬಿದಾಡ್ದ. ಸೊ ಫಸ್ಟ್ ಅಡೆ ಪೋಪಿನಿ ಬಟರ್ನಾಡೆ. ಬಟರ್ನಾಡೆ ಪೋದು ಬೊಕ್ಕ ನಮ್ಮ ಸೀದಾ ಮದ್ಮೆ ಪೋಪಿನಿ. ಒಂಜಿ ಹೇರ್ ನರಕ ಇಲ್ಲೋಕೆಲ್ಲ ಉಂಡು ಅಜ್ಜಿ. ಮತ್ತೆಲ್ಲ ಪನೊಂತಾರೆ ಹೇರ್ ಇಂಚ ಬದುಕಲೆ ಬಾರ್ದು ಕಟ್ಟೊಡ್ಚಿಂದ. ಐಕೆ ನೀನು ಕ್ರಾಸ್ ಇದು ಕಟ್ಟಿದೆ, ಎಂಚ ತೋಜುಂಡು ಒಂದು ಕಮೆಂಟ್ ಮಲ್ಪಲೆ. ಆ್ಯಕ್ಚುಲಿ ಎಂಕ್ ಸೀರೆ ಅನ್ಕಂಫರ್ಟೇಬಲ್. ಪೋಯವೇ, ರಿಕ್ಷಾ ಹೋಗಿ ನೋಡ್ಸಿ ನಡ್ಕೊಂಡು ಪೋಯವೇ. ತೀರು ತರ್ತಾರ. ಓ, ಒಂಚೂರು ಬ್ಯಾಕ್ ಸೈಡ್ ದೇನ ಸೀರೆ ಚೂರು ಹೋಯ್ಪಿಲ್ಲವೇ. ಸುರುಕಾದ್ ಎಂಕ್ಲು ಓನರ್ನಕ್ಲು ಇಲ್ಲಗ್ ಪೋಯ. ಅವ್ಲು ಫಂಕ್ಷನ್ ಇತ್ತಂಡ, ಬಾಲೆಗ್ ಪುದರ್ ದೀಪಿನ ಒಂಜಿ ಫಂಕ್ಷನ್. ಸೊ ಅಂಚದ ಇನ್ವೈಟ್ ಮಲ್ತಿತ್ತೆರ್. ಸೊ ಅಡೆ ಪೋಯ. ಸೊ ಅಲ್ಪ ಎಂಕ್ಲೆಗ್ ಒಂಜಿ ಸಬ್ಸ್ಕ್ರೈಬರ್ಸ್ ತಿಕ್ಕೆರ್. ನಿಜವಾದ್ ಖುಷಿ ಆಂಡ್ ಅಕಲ್ನ ಪಾತೆರ್ದ್. ಆ್ಯಕ್ಚುಲಿ ಅಕುಲು ಬಾಂಬೆಡ್ ಪೂರ ತೂಪೆರ್ ಎರ್ನ ಮೆಗ್ದಿನಕುಲು ಪೂರ. ಸೊ ಮಸ್ತ್ ಖುಷಿ ಆಂಡ್. ಓನರ್ನಕ್ಲೆ ಇಲ್ಲದ ಫಂಕ್ಷನ್ಗೆ ಅಟೆಂಡ್ ಆದ್ ನನ ಇತ್ತೆ ಮದ್ಮೆ ಪೋರೆಂಡು. ಮದ್ಮೆ ಪೋರೆ ಸೀದಾ ಸತೀಶಣ್ಣನಕ್ಲೆ ಇಲ್ಲಗ್ ಬತ್ತ. ಸೊ ರಡ್ಡ್ ಮದ್ಮೆ ಪೋರೆಂಡು, ಒಟ್ಟಿಗೆ ಪೋವೊಂದುಲ್ಲ. ಒಂಜಿ ಮದಿಮೆ ಕಟೀಲ್ಡ್ ಇತ್ತೀನಿ, ಬೊಕ್ಕೊಂಜಿ ಮದಿಮೆ ಹೆಜಮಾಡಿಡ್ ಇತ್ತೀನಿ. ಕಟೀಲ್ಡ್ ನಮ್ಮ ಬತ್ತುದು ವಿಶ್ ಮಲ್ತುದು ಒಣಸ್ ಮಲ್ತೊಂದುಲ್ಲ. ಸುಮಾರು ಬಗ್ಗೆ ವೆಜ್ ಐಟಮ್ ಇತ್ತುಂಡು. ಒಂಜಿ ಪ್ಲೇಟಿಗೆ 550ಗೆ. 550 ಆಂಡ ಇಟ್ಟು ವೆಜ್ ಐಟಮ್ ಏತ್ ಉಪ್ಪುಂದು ಲೆಕ್ಕ ಮನ್ಪುಲೆ. ಬಟ್ ಒಣಸ್ ಮಾತ್ರ ಮಸ್ತ್ ಶೋಕ್ ಇತ್ತುಂಡು. ನಾನಾ ನಮೂನೆದ ವೆಜ್ ಐಟಮ್ಸ್ ಇತ್ತುಂಡು. ಲೆಕ್ಕ ಮಲ್ಪರೆ ಸಾಧ್ಯ ಇಜ್ಜಿ, ಆತ್ ಐಟಮ್ ಇತ್ತುಂಡು. ಓಕೆ, ಒಂಜಿ ಮದ್ಮೆ ಆಂಡ್ ಪಿರೊಂಜಿ ಮದಿಮೆ ಪಿದಾಡಿಯ. ಅವುಲ ಹಬಿ ಪಿರೊಂಜಿ ಮದ್ಮೆ ಹೆಜಮಾಡಿಡ, ಹೆಜಮಾಡಿಡ್ ಪಿರೊಂಜಿ ಮದ್ಮೆ. ಓ ದಾದ ದೊಂಬ ಮಾರೆ, ಒಂಚೂರು ನಡಪರ್ಲ ಅಪ್ಪುಜಿ. ಏರು ಎಂದಾದ ಅಣ್ಣೆ ನಾಲೆಜ್ಜಿ. ಓ ಏರು. ಉಂದು ಬೊಕ್ಕೊಂಜಿ ಮದ್ಮೆ ಹೆಜಮಾಡಿಡ್ ಉಂಡುಂದು ಪಂಡೈತೆ. ಸೊ ಅವು ಮೇರ್ನ ಕುಟುಂಬದ ಮದಿಮೆ. ಅಂಚ ಅದು ಅಲ್ಪ ವಿಶ್ ಮಲ್ತದು ಅಲ್ಪ ಚುಚೂರು ಒಣಸ್ ಮಲ್ತ. ಅವ್ಲು ನಾನ್ ವೆಜ್ ಇತ್ತೀನಿ ಒಣಸ್. ರೊಟ್ಟಿ, ರೊಟ್ಟಿಗೆ ಚಿಕನ್ದ ಗ್ರೇವಿ, ಬಿರಿಯಾನಿ, ಕುಂದಾಪುರ ಚಿಕನ್ ಪೂರ ಇತ್ತನ್. ಮಸ್ತ್ ಶೋಕ್ ಇತ್ತಂದು ಅಡಿಗೆ. ಓಕೆ, ಸೆಕೆಂಡ್ ರೌಂಡ್ ಆಂಡ್. ಸೆಕೆಂಡ್ ರೌಂಡ್ ಅದು ಇತ್ತೆ ಸೀದಾ ಮನೆಗೆ. ಮನೆಗೆ ಹೋಗಿ ಒಂದು ಇಲ್ಲೊಕ್ಕೆಲ್ಲಿ ಹೋಗ್ಲಿಕ್ಕುಂಟು. ಇಲ್ಲ, ಹೋಗಿ ಅಡಿಗೆ ಹೋಗಿ ಸೀದಾ. ಹಾಂ, ಸೀದಾ ಅಡಿಗೆ ಹೋಗ್ಲಿಕ್ಕೆ. ನಮ್ದವೆ ಅಂಜ ಹೋಗಿ ಇಲ್ಲೊಕ್ಕೆಲ್ಲ ಮೆರ್ನ ರಿಕ್ಷಾದಾರನ. ಸೊ ಅಂಚದ ಅಟೆಂಡ್ ಆವಡೆ ಇತ್ತಂಡು. ಸೊ ಅಂಚ ರಡ್ಡ್ ಫಂಕ್ಷನ್ ಪೋದು ಮೂಜಿನ ಫಂಕ್ಷನ್ ಇಲ್ಲೊಕ್ಕೆಲ್ಗೆ ಅಟೆಂಡ್ ಆಯ. ಸೊ ಗಹನ್ ಮಸ್ತ್ ಚಪ್ಪೆಲ್ಲೆ ದಾಯ ಗೊತ್ತುಂಡೆ, ಆಯಗ್ 4 ಗಂಟೆಗೆ ಡ್ಯಾನ್ಸ್ ಕ್ಲಾಸಿಗೆ ಪೋರೆ. ಸೊ ಇತ್ತೆ ಇಂಟ್ರೆಸ್ಟ್ ಇಜ್ಜಿ. ಫಸ್ಟ್ ನಲ್ತೊಂದಿತ್ತೆ ಡ್ಯಾನ್ಸ್ ಕ್ಲಾಸ್ ಪೋಪೆಂದು. ಇತ್ತೆ ತುಲಿಗೆ ಕೂರೊಂದುಲ್ಲೆ. ಪೋಪುಜಿಂದು ಎಂಕಲ್ನ ಅಪ್ಲಿಕೇಶನ್ ಪಾಡ್ದೆ ಗಾಡಿಡ್ ಕುಲ್ಲಗನೆ. ಇತ್ತೆ ಬೋರ್ ಆವೊಂದುಂಡು ಪೋಪುಜಿಂದು. ಓಕೆ, ಗಂಟೆ ಆತನ ಕಲ್ಕಂಪದ್ರಾಡ್ ಮನದಾನಿ ಇಡ್ತು ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಸೊ ಇತ್ತೆ ಎಂಕುಲು ದೂರ ಪಿದಾರ್ದ ಪಂಡ ಯಾನ್ ಎನ್ನ ಹಸ್ಬೆಂಡ್ ಇತ್ತೆ ಬರ್ಪೇರು. ಮೆರ್ನ ಮಾಮು, ಮಾಮುನ ಬುಡೇದಿ ಪೂರ ಜೋಕುಲು ಪೂರ ಬೊಂಬಾಯಿಡ್ದ್ ಬೈದೆರ್. ಅಕಲ ಒಂಜಿ ಪೂಜೆ ಉಂಡು, ನಮ್ಮ ಫ್ಯಾಮಿಲಿ ದಾನೆ ಪೂಜೆ ಉಂಡು. ಲಕ್ಷ್ಮೀ ಜನಾರ್ದನ ಅಕಲ ಪೂಜೆ, ಮಾಮು ಮಾಮಿ. ಅಂಚಾದ್ ಎಂಕುಲು ಪಿದಾಡ್ದ. ಲಕ್ಷ್ಮೀ ಜನಾರ್ದನಡ್ ದೇವಸ್ಥಾನಡ್ ಪೂಜೆ, ಅಂಚಾದ್ ಪಂದಿತ್ತೇರು. ಸೊ ಅಂಚ ಪಿದಾಡ್ದ. ಎನ್ನ ಹಸ್ಬೆಂಡ್ ಬತ್ತದು ಎಂಕುಲು 12 ಗಂಟೆ ಮುಲ್ಪ ಪಿದಾಡೋಡು. ಸೊ ಎಂಕ್ ಮಾತ್ರ ಉಲೇ ಪೋರೆ ಆಪುಜಿ. ದಾದ ಪಂಡ ಇನಿ ಎಂಕಲ ಎಂಕ್ಲೆಗ್ ಕರ ಇತ್ತಂಡ್ ಇನಿ ಹರ್ನ ಬೊಜ್ಜ. ಅಂಚಾದ್ ಮುರಣಿ ಯಾನ್ ದಿನಕೇನೆ ಇರಲ್ಲ, ಯಾನ್ ಪಿದಯಿ ಉಂತುದೀನಿ. ಎನ್ನ ಹಸ್ಬೆಂಡ್ ಮಾತ್ರ ಪೋತೀನಿ. ಯಾನ್ಲ ಬಾಲೆಲ ಪಿದಯಿ ಉಂತುದಿತ್ತ. ಇತ್ತೆ ದೇವಸ್ಥಾನಗ್ ಪಿದಯಿ ಉಂತೊಲಿ, ಕೊಡಿಮಾರ ದಾಂಟದ ಇಜ್ಜಿಂಡ ಮಲ್ಲೆಜ್ಜಿ ಪಿದಯಿ ಉಂತೊಲಿ. ತೂಕ ಎಂಕ್ ಐತ ನೆನಪೇ ಇಜ್ಜಿ, ನೆತ್ತ ಕರತ ನೆನಪೇ ಇಜ್ಜಿ. ಸೊ ಎಂಕ್ಲೆ ಮಾತ್ರ ಪಂತಿಜೆರ್ ಅಮ್ಮಗ್ ಬೊಜ್ಜಾಗ್ ಅಮ್ಮಗ್. ಒಂದು ನಿಮಿಷ, ಮೇರ್ ಫೋನ್ ಮಲ್ದಿತ್ತೇರು. ಸೊ ಒಡೆ ಮುಟ್ಟ ಅವೇ ಬೊಜ್ಜಾಗ್ ಎನ್ ಮೇರೆಗ್ ಆಂಟಿನಕ್ಲೆ ಪೂರ ಪಂತೇರು, ಬೊಕ್ಕ ದೊಡಮನ ಜೋಕ್ಲೆ ಪಂತೇರು. ಬಟ್ ಎಂಕ್ಲೆ ಏರೆಗ್ಲ ಪಂತಿಜೆರ್. ಅಕ್ಕ ಗಾಡಿ ಎಂಕ್ಲೆ ಗಾಡಿ ಏರೆಗ್ಲ ಪಂತಿಜೆರ್. ಅಂಚ ಇತ್ತೆ ಓ ಹೆಲಂಜ್ ಪದ್ನಾಜಿ ದಿನ ಉಂಟ ಕಾಪೊಡಾತ ಒಡೆಗ್ಲ ಪೋತಿಜಿ ದೇವಸ್ಥಾನಗ್ಲ ಪೋತಿಜಿ ಎನ್ನ ಮಗೆ ಪಂಡ ಆಯ್ಗ್ ದೇವಸ್ಥಾನ ಪೋಪುನ ಮಸ್ತ್ ಇಷ್ಟ ಪಂಡ ಕಟೀಲ್ಗ್ ಕಟೀಲ್ಗ್ ಪೋತಿಜಿ ಪೋಯಿ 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 ಬಂದು ರಂದೊಂದುಲ್ಲೆ ಆಯನ ಆಯನಾತ್ ಸಂಬಾಳಿಸವೊಂದುಲ್ಲ ಎಲ್ಲೆ ಪೋಯಿ ಎಲ್ಲೆ ಪೋಯಿ ಪಂದ್ ಅಂಚ ಓಕೆ ಇತ್ತೆ ಅತ್ತಿಗೆ ಫೋನ್ ಮಲ್ತೆ. ಸೊ ಆರು ಬರ್ಪೇರಿಗೆ ಅಲ್ಪ ಉಂತುವೆರಿಗೆ ಶಾಲೆದ ಇಟ್ಟೆ ತುಕ ಮೇರು ಬರುವೆ ಇತ್ತೆ. ನನಗೆ ಚಿತ್ತುಬುಲಿ ತಂದು ಕೊಟ್ಟರು. ಸೊ ಇದನ್ನು ತಿನ್ನುವ. ಅಮ್ಮ ಏತು ದಿನ ಆಂಡ್ ಚಿತ್ತುಬುಲಿ ದಿನ ಅಂದೆ. Incoming call from AR Vishwa identified by Truecaller. ಒಂದು ಕೈಯಲ್ಲಿ ತಿಂದು ಖಾಲಿ ಮಾಡ್ತೇನೆ, ಮತ್ತೆ ಸಿಗ್ತೇನೆ. ಹೂನಾ. ಎನ್ನ ಹಸ್ಬೆಂಡ್ ತಲೆ ಈ ಸರಿದೆ ಪ್ಲೀ ಇಂಚಿನಿ ಏಲ್ ಬಾಸಿದೆ ತೊಂದುಲ್ಲೇರು ಟರ್ಪನ್ ಟೈಲ್ಡ್. ಕರ್ಪಂಡ ಇಲ್ಲ. ಮಗ. ತಿನ್ನ. ಆ? ತಿನ್ನಾರು ತಿನ್ನಾರು. ತಿನ್ನರ್ ಬಂಡಿನ. ಪೇಂಟ್ ಮಿಕ್ಸ್ ಮಾಡ್ತೀನಿ, ಖಾರ ಮಿಕ್ಸ್ ಮಾಡ್ತೀನಿ. ಅವು ಪೋಯ್ ಜತ ಬಿ. ಸರಿ ಸರಿ ಒಚ್ಚುಲಿ ಬೇನಾಪು ಜಿಂಕ್ ನಮ್ಮ ತುಂಡ ಬನ್ವೆ ನಿನ್ನ ಕೈ ಇದ್ದಾನೆ ಪುಲಿ ತುಂಡ. ಯಾರು ಮುಲ್ಲ ಒಂದು ತಿನ್ನೊಂದುಲ್ಲ ಏನ ಉಂಡ ಚಿತ್ತು ಪುಲಿಯ ವಾಸನೆ ಏರ್ಪುಣೊಂದು ಮೆಲ್ಲ ವಾಸನೆ ಏರ್ಪುಣೊಂದು. ಓಕೆ ನಾ ಕ್ಲೀನ್ ಮಲ್ತು ಊರು ಕಟ್ ಮಲ್ಪುವರಿಗೆ ಎನ್ನ ಹಸ್ಬೆಂಡ್. ಓಡ್. ಅವೇ ಮೆಲ್ಲ ಮೆಲ್ಲ ಅವು ಆಯ್ಜಿ ಪೋಯ್ಜಿ ಮಾತ್ರ ಕರೆಕ್ಟ್. ಪೋಳದು ಪೋಪುಣ ಒಚ್ಚೋಡು ಪುಡ್ಸೋದು. ಪುರ್ಸೋತುಡು ಇರೆಗೆ ಚಾರ್ ಕನವಡ. ಎಂಕ್ ಲೇಟ್ ಆನೆ ನಾನು ಮಾಡಿ. ಎಸ್, ಗುಡ್ ಬಾಬಿ, ಗುಡ್. ಅಂಚನೆ ಅಂಚನೆ ಕ್ಲೀನ್ ಮಲ್ಪಲೆ ಅಂಚನೆ. ಓಕೆ, ಡ್ರೆಸ್ ಚೇಂಜ್ ಮಾಡಿದೆ. ನನ್ನ ಹಸ್ಬೆಂಡ್ಗೆ ಬೊಚ್ಚಿಗೆ ಪರತ್ ತೋಜುಂಗೆ ನೈಟಿ ಬಾಡ್ಲಾಗ ತೋಜುಂಗೆ ಅದಕ್ಕೋಸ್ಕರ ಡ್ರೆಸ್ ಆರ್ ಇಸ್ತಿ ಬಾಡ್ದು ಕೊರಿಯರು ಹೋಗಿ. ನಾನು ಲೇಟ್ ಆಡ 12 ಗಂಟೆ ಪೋಪಿನಿ ಬನ್ನಿ 12 ಅಂಚೆ ಇಂಚ ಅದು. ಎಂಕುಲು ಡಂಗ್ ಡಿಂಗ್ ಮಲ್ಪುನಗನೇ 12 ಆಂಡ್. ಸೊ ಮಸ್ತ್ ಲಾಯ್ಕದ ಪೂಜೆ ಇತ್ತನಿಗೆ ಕದಳಿ ವಿವಾಹ ಬಂದು ಪೂಜೆ ಇತ್ತಿನಿ ಫಿದಾಯಿ. ಸೊ ಬೇಗ ಬೈದುಣ್ಣ ಇಂಕ್ಲೆ ಪೂಜೆ ಎಲ್ಲ ಪೂರ ತಿಗುದು. ಸೊ ಮಿಸ್ ಮಲ್ತೆ ನಾವು ಒಂಜಿ ಪೂಜೆ ತುಪ್ಪಿನ. ಅಂಚನೆ ನಮ್ಮ ಇಲ್ಲೋಕೆಲ್ಲ ದಿನ ಫಿಕ್ಸ್ ಮಲ್ದ ಎಂಕುಲು ಏ ಪಂದೆ ಎಲ್ಲದ ವ್ಲಾಗ್ ಪನ್ಪೆ ನಮ್ಮ ಫ್ಯಾಮಿಲಿಗೆ ಸುರುಕ್ ಪನೋಡತ್ತೆ. ಸೊ ಅಂಚಾದ್ ಮಾತೆರೆಗ್ಲ ನಮ್ಮ ಖುಷಿತ ವಿಚಾರ ಪಂಡ ಮಾತೆರೆಗ್ಲ ಖುಷಿ ಆಂಡ್. ಅಂಚನೆ ಎನ್ನ ಮೂಕಿದ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಗ್ಲ ಮಾತೆರೆಗ್ಲ ಎಂಕುಲು ಇಲ್ಲೋಕೆಲ್ದ ದಿನ ಫಿಕ್ಸ್ ಮಲ್ದ ಅಂದ್ ಕೋಡೆ ಯಾನ್ ವ್ಲಾಗ್ಸ್ ಪಾಡ್ದಿತ್ತೆ ಮಾತೆರೆಗ್ಲ ಖುಷಿ ಆಂಡ್. ಅಂಚನೆ ಮಾತೆರ್ಲ ಎಡ್ಡೆ ರೀತಿಡ್ ಮೆಸೇಜ್ ಪಾಡ್ದೆರ್. Thank you so much ನಿಕ್ಲ ಪ್ರೀತಿಗ್. ಇಂಚನೆ ಸಪೋರ್ಟ್ ಮಲ್ಪುಲೆ ಪನೊಂದು ಈ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಎಲ್ಲೆ ಖಂಡಿತ ಡೇಟ್ ಏಪಂದ್ ಯಾನ್ ಶೇರ್ ಮಲ್ಪುವೆ. ಈ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಈ ರೀತಿ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್.